ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಮಾತಿರಿಗ್ಲ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯ. ಅಂಚನೆ ಜನ್ಮಾಷ್ಟಮಿದ ಬ್ಯೂಟಿಫುಲ್ ವಿಡಿಯೋಸ್ ಬರರೆ ಬಾಕಿ ಉಂಡು ನಿಕುಲ್ ಮಾತಿರ್ಲ ಐಗೋಸ್ಕರ ಕಾತೊಂದುಪ್ಲೆ ಇತ್ತೆ ಇನ್ನಿತ ವಿಡಿಯೋ ಸುಮಾರು ವಿಷಯ ಉಂಡಾವೆ ನಿಕುಲ್ ವಿಡಿಯೋನು ಎಂಡ್ ಮುಟ ತುಲೆ ಗೊತ್ತಾಪುನು. ಅಂಚನೆ ಆಟ ಮುಗ್ಗಿ ಬೊಕ್ಕ ಫ್ಯಾಮಿಲಿ ದಕ್ಕಲೇನು ಮಾತಿರೆಲ್ಲ ಕ್ಯಾಪ್ಚರ್ ಮಲ್ಪರೆ ಟ್ರೈ ಮಲ್ಪುನ ಅವೆ ವಿಡಿಯೋಡು ಪೂರ ಒಂಜೊಂಜಿ ದಿಕ್ಕಕ್ಕೆ ಬಲ್ಫೇರೆ ಅನ್ ಕ್ಯಾಮರಾ ಆನ್ ಮಲ್ತಿ ಕೂಡಲೇ ಒಂಚೂರು ಆಂಡಲ್ಲ ಟ್ರೈ ಮಲ್ತದೆ ನಿಕುಲೆ ತುಲೆ ಗೊತ್ತಾಪುಣಿತ್ತೆ. ಆಟದ ಪೂರ ಕ್ಯಾಮರಾ ಅಲ್ಲ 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 ಒರಿಯೋರಿ ಈಸು ಅಡಿಗೆ ಈಸು ಪೂರ ಉಳ್ಳಾರತ್ತ ಕುಚ್ಪಾಗ ನಮ್ಮೋಲಷ್ಟು ಈಸು ಅಂತದ ಸೈಡ್ ಅಂಚು ತಿರುಗುದು ಅದೇ ತೊನ್ವೆ ಶನಿವಾರ ತಾನೇ ಶಾಲೆ ಹಿಡ್ದು ಇಲ್ಲಕ್ ಬನಾಗ ಒಂಜಿ ಸರ್ಪ್ರೈಸ್ ಕೊಡ್ಕ ಅಂತ ಫೀಲ್ ಆಂಡ್ ಐಗೋಸ್ಕರ ಫ್ರಿಡ್ಜ್ ಫ್ಲವರ್ ಇತ್ತಂಡು ಅಂಚಾದ ಐಕೊಂಜಿ ಮಸಾಲ ಪೂರ ಪತ್ತಾದು ಶೋ ಕೂಡ ಫ್ಲವರ್ ಫ್ರೈ ಮಲ್ತೆ ಆತದಲ್ಲ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಜಿಯಾನ್ ಬಟ್ ಫ್ಲವರ್ ವಾಸ್ ಸೂಪರ್ ಯಮ್ಮಿ ಸೂಪರ್ ಟೇಸ್ಟಿ ಮಸ್ತ್ ಶೋಕ್ ಆದಿತ್ತು ಗೊತ್ತುಂಡೆ. ಮೂಲ್ ಕಟ್ಟಿದೆ ಇಡಬೇಡ ಖುಷಿ ಮೂಲ್ ಬಲ್ಲ ಅಲ್ಲ ಉಂಟುಂಡು ಖುಷಿ ಮೂಲ್ ಬಲ್ಲ ಬೇಗ ಬಲ್ಲ ಬೇಗ ಬಲ್ಲ ಪುಟ್ಟ ಅಮೇರಿಕ ದಾಳಿ ಬಿಡೋದಿಲ್ಲರು ಖುಷಿ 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 ಉದರ್ ಖುಷಿ ಎತ್ತು ಮಸಾಜ್ ಮಲ್ತುಂಡ ಖುಷಿ. ಮಳೆ ಬರ್ತಾ ಇದೆ, ಯಾಕೆ ಬರ್ತಾ ಇದೆ ಇಷ್ಟ ಇಲ್ಲ ನಂಗೆ ಅಲ್ಲ ಪಿರ ಮಲ್ಪೊಡ್ಡೆ ಇಂತ వచ్చి ಮಲ್ತೋಂದು ಪೇ ಖುಷಿ ಆಪು ಇವಾಗ ದಾಯ್ಗು ಮಸಾಜ್ ಮಂತ್ರೆಲ್ಲ ಏನಡ ಗೊಬ್ಬರೆಲ್ಲ ಬೋಡ ಮಸಾಜ್ ಬೋಡ ಮುಖ ಬಡ ಅನಗ ಆಂ ಪಾಡ್ರೆಲ್ಲ ಐ ಬಿಡು ಮಸಾಜ್ ಮಾಡು ನಾನು ರೆಡಿ ಇದ್ದೀನಿ ಮಸಾಜ್ ಮುಸುಡುತ್ತಿಲ್ಲ ಮುಸುಂಟು ಸರಿ ತುಲೆಗೆ ಮಂಗನ ಲೆಕ್ಕ ಉಂಡು ಮುಸುಂಟು ಮಂಗ ಇಲ್ಲಿ ಒಂದು ಗೊಂಗ ಬಿಳಿ ಗೊಂಗ ಮಂಗ ಬಿಡು ಎನ್ನ ಮೊಬೈಲ್ ಇನಿ ಐಕ್ ರಜಾ ಅಂತ ಗೊತ್ತಾಗ್ತದೆ ತೀಲಗೆ ಕೊರ್ಪುನ್ ಮಂಡೆ ಪೂರ ಆಯ್ತು ಸ್ಕೇಲ್ ಮುಚ್ಚಿ ರಬ್ಬರ್ ಬ್ಯಾಂಡ್ ಪಾಡ್ಗ ರಡ್ಡು ಜುಟ್ಟಾಪುನ್ ಡಿಯರ್ ಸ್ಟ್ರೀಟ್ ಡಾಗ್ ಲೆಕ್ಕ ತುಡ್ಚುಂಡ್ಕೆ ಬಿದ್ದೆರ್ತಿ ಕೂಡಲೇ ನಾನು ಆಂಡು ಇರುವೆರ್ನಲ್ಲ ಉಟ್ಟಾರೆ ಡಿಯರ್ ಆಯ್ತು ಬರೀ ಪೇಪರ್ ಇಡು ಪೆನ್ ಇಡು ಬರೆಯಲಿಕ್ಕೆ ಬಿಟ್ಟು ಬರೆಯಲಿ ಪೇಪರ್ ಕಿವಿ. ಓಕೆ ಒಂದು ಸಂಡೇ ಮಧ್ಯಾಹ್ನ ಒಂಜಿ 2:30 ಗಂಟೆ ದಾದನ ಆತನು ಆಂಟಿ ಮೂಲಿತ್ತೆ ಇರೆ ಕಟ್ಟೊಂದು ಲೇರು ದಾಯಗನ್ ಗೊತ್ತು ಪುನಿಕಲೆಗ್ ಸೋಮವಾರ ಜನ್ಮಾಷ್ಟಮಿ ಉಂಡು. ಜನ್ಮಾಷ್ಟಮಿಗತ್ತು ಆ್ಯಕ್ಚುಲಿ ಅಡ್ಡೆ ಮಲ್ಪುನು ಆಯ್ತು ನೆಕ್ಸ್ಟ್ ಡೇ ಪಂಡ ಮೊಸರು ಕುಡ್ಕೆಗ್ ಆಂಟಿ ಮೂಲ್ ಪೂರ ಇರೆ ಕಟ್ಟೊಂದು ಲೇರು ಆಂಟಿ ಇರೆ ಕಟ್ಟೊಂದುಲ್ಲರತ ಪ್ಲೀಸ್ ಯಾನ್ ವಿಡಿಯೋ ಮಲ್ಫೆ ಪಂಡೆ ಓಕೆ ಪಂಡೇರು ಬಟ್ ಮೋನೆ ಒಂಜಿ ತೋಜರೆ ಇಜ್ಜಿಗೆ ಏರೆಗ್ಲ ಇಂಚ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತಂಡ ಮಾತೆಲ್ಲ ಒಟ್ಟಿಗೆ ಅದದಂಡೆಲ್ಲ ಫಂಕ್ಷನ್ ಪೂರ ಇತ್ತಂಡ ಒಟ್ಟಿಗೆ ಉಪ್ಪುನಾಗ ಓಕೆ ಅಕುಲ್ ರೆಡಿ ಉಳ್ಳೇರು ಬಟ್ ಇಂಚ ಪೂರ ವಿಡಿಯೋ ಇಜ್ಜಿ ನಾಟ್ ಎಟ್ ಆಲ್ ಅಲೋಡ್ ಆವೆ ಇತ್ತೆ ಒಂದು ಚೂರು ಆಂಡಲ ಬರ್ಪೇರು ಸ್ಟಾರ್ಟಿಂಗ್ ಯಾನು ವಿಡಿಯೋ ಮಲ್ಪನಾಗ ಏರ್ಲ ಯಾನೊಂಜಿ ಇಜ್ಜಿ ಏನೊಂಜಿ ವಿಡಿಯೋ ಹಿಡ್ದಪ್ಪುಜಿ ಇಂಚನೇ ಬಂದ್ಪೇರು ಇತ್ತೆ ಒಂದು ಚೂರು ಅಭ್ಯಾಸ ಆತನು ಯಾನು ವಿಡಿಯೋ ಮಲ್ತದು ಅಟ್ಲೀಸ್ಟ್ ಫ್ಯಾಮಿಲಿ ಫಂಕ್ಷನ್ ಅಥವಾ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಗಾಂಡಲ ಬರ್ಪೇರು ಒಂಜಿ ಮೂಜಿ ಇಲ್ಲಾಗ ಆಪುನಾತ್ ಇರೆ ಕಟ್ಟದಿನಿ ತೂದು ಈತು ಬೋರ್ಡ್ ಅಂದೆ ಇನ್ನೊಂಚಿ ಮೂಜಿ ಇಲ್ಲಾಗ ಬೋಡತ್ತೆ ಆಂಟಿ ಕಟ್ಟೊಂದುಲ್ಲೇರು ಈ ಕಟ್ಟದಿನ ಇರೆ ಟೆಂಕುಲ್ ಮಾತ ಇಡ್ಲಿದ ಬಂದ ಮೈತದ ಅಡ್ಡೆ ಮಲ್ಫ ಬೊಕ್ಕ
ಒಂದು ಸಂಡೇ ಬೈಯಾನಗೆ ಎಂಕುಲು ಪಿದಾಡ್ದ ದೂರ ನಿಕುಲೆ ತುಲೆ ಮಾತ್ರ ಪ್ಲೀಸ್ ತೆಲ್ಪೋಚಿ ಪಿರ ಇಡೆಗೆ ಬೈದಾನ ನಿಕುಲು ಒಂದು ಎಂಕುಲು ಇಲ್ಲು ಬಿಡ್ನಾಗ ಬರ್ಸ ಬರೊಂದಿತ್ತು ಬೊಕ್ಕನಿಕಲೆ ಗೊತ್ತುಂಡು ಬರ್ಸ ಪಂಡ ಎಂಕ್ ಏತು ಇಷ್ಟ ಅಂದು ಯಾನ್ ಎಂಜಾಯ್ ಮಲ್ತೊಂದಿತ್ತೆ ಅಂಚನೆ ಮುಲಿತೆ ಡ್ಯಾನ್ಸ್ ಆವೊಂದುಂಡು ಎಂಕು ನಮ್ಮ ಊರ್ದ ಕಲೆನ ಒಂಜಿ ವಿಷಯ ಮಸ್ತ್ ಖುಷಿ ಆಪುಂದ ಅದೇ ಗೊತ್ತುಂಡೆ ಓ ಎರಾ ಮಲ್ಲೋ ಡ್ಯಾನ್ಸಸ್ ನಕುಲು ಡ್ಯಾನ್ಸ್ ಮಲ್ತೊಂದುಲ್ಲೆರನ್ ಪೋದ್ ನಿಲ್ಕುನತ್ ಅವು ಡ್ಯಾನ್ಸ್ ಏತೆ ಸಿಂಪಲ್ ಆದ ಪಡು ಎಲ್ಲೋ ಜೋಕುಲು ಮಲ್ಲಕುಲು ಏ ಜಾತಿ ನಕುಲು ಏರೇ ಮಲ್ತೊಂದಿತ್ತುಂಡಲ್ಲ ಡ್ಯಾನ್ಸ್ ಪದ್ಯ ಒವ್ವೇ ಪಡೆಂಕುಲ ಎನ್ಕರೇಜ್ ಮಲ್ಫ ತೂಲೈತೆ ಮುಲ್ 4 ಫ್ಲೋರ್ ಉಡ್ಲ ಏತ್ ಜನ ಉಂತುದು ಈ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ತೂವೊಂದುಲ್ಲೆರ್ ಮಸ್ತ್ ಶೋಕಿತ್ತುಂಡು ಸಿಂಪಲ್ ಆ್ಯಂಡ್ ಸ್ವೀಟ್ ಆದಿತ್ತುಂಡು ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಮೊಕ್ಕಲ್ನ ಯಾನ್ ಎಂಜಾಯ್ ಮಲ್ತೊಂದಿತ್ತೆ ಜನಕಲೆಲ್ಲ ತೂದೆಂಗ್ ಮಸ್ತ್ ಖುಷಿ ಆವೊಂದಿತ್ತುಂಡು ಏತ್ ಎನ್ಕರೇಜ್ ಮಲ್ಪೇರ್ ಏತು ಶೋಕು ತೂವೊಂದುಲ್ಲೆರ್ ತೂಲೆ ಅಂದ್ ಅಂಚ ಎಂಕುಲು ಈ ವಾರೆಲ್ಲ ಬೈದಿನಿ ಸಿಟಿ ಸೆಂಟರ್ಗೆ ಒಂದು ಡ್ಯಾನ್ಸ್ ಶೋಕಿತ್ತು ಮಸ್ತ್. ತನಿಷ್ ಆ್ಯಕ್ಚುಲಿ ಗೇಮ್ಸ್ಗೆ ಬಂದೆ ಒಂಜಿ ವರ್ಷದ ಆದನ ಆತುಂಡಾವೆ ಆಯ್ನ ಏಪೋರ್ದಿಂಚ ಒಂಜಿ ರಿಕ್ವೆಸ್ಟ್ ಇತ್ತು ಅಮ್ಮ ಗೇಮ್ಸ್ ಅಂದು ಈ ಸಲ ಹಿಡಿಗ್ಲೆತ್ತೊಂದು ಬೈದ ಬೊಕ್ಕ ಈ ಗೇಮ್ ಹಿಡಿದು ತನಿಷ್ ಲಾಸ್ಟ್ ಟೈಮ್ 100 ಟಿಕೆಟ್ಸ್ ವಿನ್ ಆದಿತ್ತೆ ಈ ಸಲ ಖಾಲಿ 9 ಟಿಕೆಟ್ಸ್ ತಾಲ ಮಲ್ಪರೆ ಆಪುಜಿ ಏಪಲ ವಿನ್ ಅವರೇ ಆಪುಜಿ ಅಂಚನೆ ಎಂಕುಲ ಕೆಲವೊಂಜಿ ಗೇಮ್ಸ್ ಗೊಬ್ಬಿಯ ವಿ ಎಂಜಾಯ್ಡ್. ಮುಲಿತೆ ತೂಲೆ ಮೇರೆ ಆ್ಯಕ್ಚುಲಿ ಬೈಕನ್ ಮೆಲ್ಲ ಪಂದ ಒಂದುಲ್ಲೆರಾವೆ ಬಟ್ ತನಿಷ್ನ ಪ್ರಕಾರ ಯಾನೇ ಬೈಕ್ ಗಿಡತೊಂದುಲ್ಲೆ ಅಂದು ಒಂದೇನು ತೂದಿಯಾನ ಅಲ್ಪ ಉಂತುದು ಎನ್ನೊಂದಿತ್ತೆ ಪೊಪ್ಪನಕುಲು ಏಪಲ ಇಂಚೆನೆ ಆಯ್ತ ಪಿರ ಅವ್ರದ್ದು ಸಪೋರ್ಟಿವ್ ಆದ ಉಂತುದು ಫೆರು ಬಟ್ ಅವು ನಮ್ಮ ಕಣ್ಣು ತೋಜುಲ್ಲ ಇಜ್ಜಿ ನಮ್ಮ ಬುದ್ಧಿಗೆ ಅರ್ಥಲ ಆಪುಚಿ ಅಂದು ನಿಕುಲ್ದಾದ ಬಂದ್ಪರು ಪನ್ಲೆ ತುಕ ಮರ ಪಂದೆ ಕಮೆಂಟ್ ಸೆಕ್ಷನ್. ನಮ್ಮ ಥರ್ಡ್ ಟೈಮ್ಲ ಸೇಮ್ ಗೇಮ್ ಹೋಗೋದಿಲ್ಲ ದಾಯಪಣ್ಣ ಅಲೆ ಅವ್ರು ಉಂಟುದೇರೆ ರೆಸ್ಪೆಕ್ಟ್ ಮಾಡೋದು ನನ್ನ ಹಸ್ಬೆಂಡ್ ಒಂದು ಸೋಪಾರೆಗೋಸ್ಕರ ಅವೊಂದಿಜ್ಜಿ ಚೀಟಿಂಗ್ ಮಾಡ್ತೊಂದುಲ್ಲೇರು ಯಾರಲ್ಲ ಗೊಬ್ಬೊಂದುಲ್ಲೆ ನಡು ನಡುಟ್ಟು ಅಲ್ಲ ಚೀಟಿಂಗ್ ಚೀಟಿಂಗ್ ಮಾಡ್ಕೊಂಡು ಅಂಚನೆ ಅಪ್ಪನು ಕರೆಕ್ಟ್ ತೂಲಾಗೆ ಅನ್ಯಾಯ ತೂಲಾಗೆ ಕರೆಕ್ಟ್ ಪೂರ ನೂಕುದು ಮೋಸ ಮಲ್ಪುದು ತನಿಷ್ಗೆ ಸಾಕಂಡ ಬುಡಚಿ ಕಮಾನ್ ಈನ ಕೈಟೆ ನೂಕಾರು ಅಡೆಗೆ ತಿನ್ನೋದು ಪಾಡು ಮೋಸ. ಓ ಮೈ ಗಾಡ್ ಬೋಲ್ ಪೋದು ಮೂರುಂಡು ತನಿಷ್ ಗೊಬ್ಬುನ ಜೋಶುಡು ಕನ ಪುಡಾಣ ಪಿರೋಂಚಿ ಇಚ್ಚತ ಇಚ್ಚ ಒಂಜಿ ಪುಡತೆ ನಾನೊಂಜಿ ಪುಡತೆ ಒಂಜಿ ಪುಡತೆನಾ ಒಲಿ ಓ 4 ಹಾಕಿ ಯಾರ ಟ್ರೈ ಮಲ್ಪೋಡ ಡಿಯರ್ ಎನ್ನ ಒಂಜಿ ಬಿಡುಲ್ಲ ಪುಡವಂತ ಮಗನು ಡ್ಯಾಡ ಸೋಪಾವೇರ ತೂಕ ಕಾದು ನೋಡುವ ಒಂಜಿ ಪುಡತರ ಆಲ್ರೆಡಿ ಅಂದ ಲೆಟ್ಸ್ ಸಿ ಸೆಕೆಂಡ್ ಮಂತ್ ತೂಕ ಇಲ್ಲ
ಮಿಸ್ ಆಂಡ್ ಟೂ ಇತ್ತೆ ಹಾಕಂಡ ಕರೆಕ್ಟ್ ಅದು ತನಿಷ್ ಸೋಪುವೆ 7 ಆಂಡ್ ಈ ಸೋತ ತನೀಶ್ 7 ಆಂಡ್ ನಿನ್ನ 6 8 ಆಂಡ ಈರೆ ವಿನ್ನರ್ ಫ್ರೀ ಗೇಮ್ ಮೇರೆ ಗೊಂಜಿ 8 ಹಾಕಿನೆಕ್ ಎಂಕ ಪತ್ತರೆಲ್ಲ ಗೊತ್ತು ಜೋ ಸತ್ಯ ಬಂದ್ರೆ ಲುಕ್ ಅಟ್ ಮೀ ನಮ್ಮ ಕೆಲವು ಚಾನ್ಸಸ್ ಉಂಡು ಪೂರ ಮಂಡೆಗೆ ಬರಲ್ಲ ಅಲ್ಪ ಬಲೂನ್ ಫಿಕ್ಸ್ ಮಾಡ್ತಿದ್ದೀರ ಆರ್ನ ಪೂರ ಮಂಡೆಗೆ ಬರೋ ಚಾನ್ಸಸ್ ಇಂಚಿನ ಶಬ್ದ ಯಶಕ್ ಊರುಂಡ ಕೈಕ ತಾಗಂಡ್ಯರಿ ಓ 9 बोली इनको वन चेटला गोबर आपुजी पिरा 9 आता 9 ಎಲ್ಲ ಅತ್ತ ಓಕೆ ಬಾರ್ಡರ್ ಇಂದ ಯಾನ್ ಮಿನಿ ಹಾಕೊಂಡ ಉಂಡತ ಬುಡುಂಡ ಅವ ಆರೋನು ಅವ ಆರ್ಚರಿ ಅನ್ ಬರೆತಿನದ ಅಲ್ಪ ಪೋದ್ಗೂರು ಆಚುಲ ಟಾರ್ಗೆಟ್ ಲೆಸ್ ಯಾನ್ ಸರ್ತಿ ಯಾರ್ ಮೇನ್ ಎಕ್ಸಿಬಿಟ್ ಜೋಂಟ್ ಬಂಗಾಪಿ ಎಂಚ ಆರೋ ಮೂಲೆ ಬೂರ ಅಂದು ಮೆಲ್ಲ ಕಣ್ಣು ಓಲ್ ಪಾಡಿಯೇ ಬ್ಲೂ 5 ಆಯ್ತಾ ಒಂದಿತ್ತೆ ಹೋಮ್ ಸೆಂಟರ್ಗೆ ಬಂದಾಗ ಏಪಲ ಒಂದು ಮಾತ ತೂನಾಗ ಕ್ರೇಜ್ ಇದ ಲೆಕ್ಕ ಫೀಲ್ ಹಾಕೊಂಡು ಒಂದು ವಾಟರ್ ಫಾಲ್ ಬುದ್ಧನ ಎಂಕುಲು ಇಲ್ಲಡು ಉಂಡು ಆ್ಯಕ್ಚುಲಿ ಇಲ್ಲಕ್ಕೆ ಪತ್ತೊಂದು ಬೈದ ಅವಿತ್ತೆ ವಾಟರ್ ಫಾಲ್ ಪೋದು ಖಾಲಿ ಒಂಜಿ ಶೋ ಪೀಸ್ ಆತನ ಒಂಜಿ ಕಡೆ ದೀತ ఒక ಕ್ರಾಕರಿ ಸ್ಪೂ ಮಾತ ತೂನಾಗ ಮಸ್ತ್ ಆಸೆ ಹಾಕೊಂಡು ಪತ್ತೊಂದು ಪೋಕ ಮಾತ ಇಲ್ಲಾಗ ಅಂದ್ರೆ ಮಾತೆಲ್ಲ ಕೊನಾರೆ ಆಪುಜಿ ಇಲ್ಲಡು ನನ್ನ ಜಾಗಲ ಹೆಜ್ಜಿ ಕೊನಾರೆ ಎಂಕುಲ್ ಜಸ್ಟ್ ತೂಯಿ ಆತೆ ಒಂದು ಬೋರ್ಪಿದೆ ಓ ಒಂದಾದ ಗೊತ್ತು ಜಿಡಿಯರ್ದ ಅದು ಅವು ಏನು ಗೊತ್ತುಂಡು ಅಲ್ಲೇ ಅವು ಒಂದು ಅವು ಏನು ಮೇನೂರು ತೂತೆ ಅತ್ತ ಒಂದು ಕಲಶ ಓ ಕಳಶ ಹೌದಾದ ಡಿಯರ್ ನಡುಟು ಅಲ್ಲಿ ಒಂದು ಅವು ನೀರು ನಮ್ಮ ಇಲ್ಲದುಂಟು ಓ ಒಂದು ಅವು ಒಂದು ಚಪಾತಿದ ಲೆಕ್ಕ ಉಂಟತೆ ಅವು ಅತ್ತ ಅವು ಸೇಮದಡ್ಡೆ ಸೇಮೆದಡ್ಡೆದಾನೆ ಅವತ್ತಕ್ಕೇನು ಮ್ಯಾನ್ ಒಂದು ಡಿಯರ್ ಅವು ಎಂಕ್ಲಡಿಸ್ತದೆ ಡಿಯರ್ ವಾಟ್ ಇಸ್ ದಿಸ್ ಗನ್ನದ ಲೆಕ್ಕ ಗನ್ನದ ಲೆಕ್ಕ ಹಾಂ ಸೇಮೆದಡ್ಡೆ ಅವತ್ತು ಸೇಮೆದಡ್ಡೆ ಒಂದಕ್ಕೇನು ಜ್ಞಾನ ಸೇಮೆದಡ್ಡೆ ಮಂತುನ ದುಂಬುದ ಅవి ನಿಂಚೆ ಲಿಫ್ಟ್ ಮಂತದ ಐದು ಪಾಡ್ಲು ಕೊಕ್ಕ ಹೊತ್ತು ಇನ್ನು ನೀರು ಇನ್ನು ಮಂತುನ ದೆಪ್ಪುನ ಬೇಲೆ ಓಹೋ ಒಂದುವಾ ಒಂದು ಹೌದಾದೆ ಡಿಯರ್ ಡಬ್ಬೆ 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 ತುಂಬುದ ನೀರು ದಿಂಜಾತಿ ಅವತ್ತು ಒಂದು ಕಲಸೆ ಸೇರು ಒಂದು ಆಟ ಕಳಶವು ಈ ಕಂಬಲ್ ಎಂದಿ ಬಂದಿದ್ದೆ ಒಂದು ಅರಿ ಪೂರ ಅವು ನೀರು ದೆಪ್ಪುನಾಗೆ ಬಾಲೆ ಉನ್ನೆ ಅಂತುತ್ತೇವೆ ನೋಡು ಬೊಕ್ಕ ಕೆಲಪುರ ತೂತೆ ಎಂಟು ಬರಲ್ ಗೊತ್ತುಚ್ಚಿ ಮಾತ್ರ ದಾದಾ ಬುರ್ಚಿ
ಒಂಜಿ ಜನ ದೆರ್ಪುನತ್ತು ಕಂಡದು ನೀರ್ ಪಾಡುನ ಏತು ಜನ ದೆರ್ಪ ರೆಡಿಯರು ನೀನು ಒರಿಯಾಡ್ದ ಒರಿ ದೆರ್ಪುನತ್ತು ಅವು ಕೋಲ್ ಪಾಡ್ದು ನ್ಯಾಕಡು ಅನ್ಕೊಂಡು. ಈ ವಿಡಿಯೋ ಆ್ಯಕ್ಚುಲಿ ಆ ನೇಪ ಸ್ಟಾರ್ಟ್ ಮಲ್ತದೆ ಅಂದೆ ಇಂಕ ನೆನಪಿಜ್ಜಿ ಫೈನಲಿ ಸಂಡೇ ಕತ್ತಲೆ ಆನಾಗೆ ಈ ವಿಡಿಯೋ ಎಂಡ್ ಆವೊಂದುಂಡು. ಇನ್ನಿತ ವಿಡಿಯೋ ಈತೆ ಬಟ್ ಪ್ಲೀಸ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಬೊಕ ಇನ್ನ ಒಂಜಿ ರಿಕ್ವೆಸ್ಟ್ ನಿಕಲ ಸಪೋರ್ಟ್ ಎಂಕ ಮಸ್ತ್ ಮುಖ್ಯ. ನಿಕುಲ್ ಸಪೋರ್ಟ್ ಮಲ್ತು ಜಡೆ ಎಂತಾಲ ಸಾಧನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಎನ್ನ ವೀಡಿಯೋಸ್ನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ದಯ ಮಲ್ತದು ಶೇರ್ ಮಲ್ಪಲೆ ಶೇರ್ ಮಲ್ತಾಡ ಖಾಲಿ ಯಾನ ಮಾತೆರೆಗ್ಲ ಪೋದು ರೀಚ್ ಆಪುನ ಅಂಚೆನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಚಿ ಪಸತಾಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಸೀಸನ್. ಬಾಯ್.